ಸ್ವಾಮಿ ಮಾಯಕಾರ, ಸ್ವಾಮಿ ಗುರು ವೈದ್ಯನಾಥ, ಸ್ವಾಮಿ ದೈವರಾಜ ಕೋಡ್ದಪ್ಪು, ಬಡಕರಾಜದ ಕಟ್ಟು 11 ತೆನ್ಕರಾಜದ ಹುಟ್ಟು ದೀವೊಂದು ಬಡಕಾಯಿ ಬಾರ್ಕೋಡು ಬಬ್ಬು ತೆನ್ಕಾಯಿ ನೀಲೇಶ್ವರ ನೀಲಕಂಠೆ ಮುತ್ತಪ್ಪ ಸ್ವಾಮಿ ಪಂಪಿನ ನಂಬಿಕೆದ ಮಾಮಲ್ಲ ದೇವರಾದ ದೇವರ ಗುರುಮುಟ್ಟಿಯಲ್ಲಿ ಆ ದೈವಲಡೆ ಬಲಿಷ್ಠ ದೈವರಾಜೇ ಪಂಪಿ ಪುರಾಪುಡು ಮೆರಪಾವಂದು ಬತ್ತಿನಚಿನ ಮಾಮಲ್ಲ ಸತ್ಯ ದೈವರಾಜ ಕೋರ್ದಬ್ಬಡ ಪ್ರಾರ್ಥನೆ. ಇಂದಾದನ ಪರಶುರಾಮ ಸೃಷ್ಟಿ ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಪುಂಚೋಳಿದ ಮನ್ನಡೆ ಇನಿ ಧರ್ಮತ್ತಿನ ನಡೆ ಪುಣ್ಯದ ನೆಲೆ ಈ ಪುಟ್ಟ ಪ್ರಕಾರವಾದ ಉಳ್ಳಾಲ ನೋದಾಲ ಒಡಂಬಡಿಕೆ ಬಂಡಿ ಕೊಟ್ಟೆ ಪುಣ್ಕೆ ದಟ್ಟ ಮನ್ನಡು ವರಾನಿ ಕಾಲೊಡಬಾರ್ದು ಬಲತಕಾರ ಉಂಗುಷ್ಟ ಊರ್ದ ಅರಲ್ಪಾದರ್ ಜಡೆ ಮಾಣಿಕ್ಯದ ಪರಳಾದ ಬೆಳಗಾದರ್ ಪಂಪಿನಚಿನ ತೀರ್ಮಾನ ಗೋಚಾರ ಜಂಚಿನ ಮಾಯ್ಕಾರೆ ಚಿತ್ತಿನ ಪೊರ್ತು ಮಾಯ್ಕಾರ ಇನಿ ಕಾಲ ಪೋಂಡು ವರ್ಷ ಬತ್ತಲು ವರ್ಷ ಪೋಂಡು ಕಾಲ ಬತ್ತಲು ವರ್ಷ 16 ತಿಂಗಳು ಬರ್ಪಿಚ್ಚಿತ್ತಿನ ಸಿರಿಸಿಂಗಾರ ವೈಭೋಗದ ಸೇವೆ ಈ ಪೊರ್ತ ಪ್ರಕಾರ ರಾಜ್ಯವನ್ನು ರಾಶಿ ಮಾಡ್ತಾ ಒಂದು ಗುರಿಕಾರ ಗುರಿ ಹಿರಿಯ ಸ್ಥಾನ ಪಾತ್ರಿ ತನು ಮಧ್ಯಸ್ಥಾನ ದುಂಬುದಿ ಒಂದು ಪರ ಊರು ದಿಬ್ಬನ ರಾಶಿಪಾಡ ಒಂದು ಭಕ್ತರು ಒಂಜಾತ ಸೇರಾದು ಕೊಡ್ದು ಈ ಪೊರ್ತ ಪ್ರಕಾರವಾದ ಏಕಲ ಜೋಗದ ಅಪ್ಪನಿ ಪೊರ್ತ ಪ್ರಕಾರವಾದ ತೂವೋಡು ಪಂಪಿನಚಿನ ಒಂಜಾತ ಆಸೆಂದು ಇಪ್ಪಿನಚಿನ ಪೊರ್ತಗಳಿಗೆ ಸ್ವಾಮಿ ಮಾಯಕಾರ ಇನಿ ಕೂಟಿನ ಕೊರಿ ಪೊತ್ತಾಯನಂದಾಲ ಮಂತಿನ ಧೂಪ ದೀನ ಸುತ್ತೆ ಪಾಡ್ನ ಪಡಿಯರಿ ಕಲಶದನ್ನೇ ಆ ಪೊರ್ತ ಪ್ರಕಾರ ಏಕ ಬಿಚ್ಚ ಹೆಚ್ಚು ಕಮ್ಮಿ ಕುಂದು ಕೋರೆತ್ತನಾಡ
ಮಿತ್ರಸ್ವಾಮಿನ ಚಿತ್ತು ಒಂದು ತೀರ್ಥಭೂಮಿ ತಾಯಿನ ಆಧಾರ ಮಲ್ತೊಂದು ಮಗನಿನ ಕಾತೊಂಬತ್ತಿನ ಸ್ವಾಮಿ ಸೋಮನಾಥ ಅಂದು ಮಲ್ತೊಂದು ಮಹಾಗಣಪತಿಯವನು ಚಿತ್ತೋತ್ಪತ್ತೊಂದು ಶ್ರೀಕೃಷ್ಣ ಪರಮಾತ್ಮ ದುಂಬದಿ ಒಂದು ಉಳ್ಳಾಲ್ ತೆಪ್ಪೆ ಧರ್ಮರಸರಿನ ದುಂಬದಿ ಒಂದು ಪೇಂಟೆಡ್ ಪಿಲ್ಪಿಂಚಲ್ಲ ಆಧಾರ ಪತ್ತೊಂದು ಭಗವತ್ ತೆಪ್ಪನ ದುಂಬದಿ ಒಂದು ಮಲರಾಯನ ಆಧಾರ ಪತ್ತೊಂದು ಎಡ ಬಲ ಶಕ್ತಿ ಪಂಪಿನ ತೀರ್ಮಾನ ಪ್ರಕಾರವಾದಿ ಪುಟ್ಟ ಪ್ರಕಾರವಾದ ಮಲ್ಪಿಚ್ಚಿತ್ತಿನ ಪ್ರಾರ್ಥನೆ ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ದೇವರೇ ಕೊಡಿಯೇರ್ದ ರಥೋತ್ಸವಾಂಡ ದೀವಲಗೆ ರಾವಡು ಬಾಲು ಭಂಡಾರ ಏರಡು ಕೊಡಿ ಚಪ್ಪಾರ ಕಟ್ಟೊಡು ಬಲಲಿ ಬರೆಯೊಡು ಮಂಡಾಲ ಗೋಪಾಯಿ ಗಗ್ಗರಡು ಉರುವಾರ ಬಾಲಲೀಲೆ ತೋಜಾರು ಕೈಸನ್ನೆ ಪಂಪಿನ ಚಿನ ಕಟ್ಟೆಡು ಉರುವಾರನ್ನ ಮುಂಜಿ ಪೊರ್ತ ಪ್ರಕಾರ ಬಾಲಲೀಲೆಡು ಕುಂಡಾಡಿನ ಚಿನ ಪೊರ್ತು ಈ ಪೊರ್ತ ಪ್ರಕಾರವಾದ ದೈವದ ಕಲಾ ರಾಜ್ಯದ ಕಲಾ ಪಂಪಿನ ಚಿನ ತೀರ್ಮಾನ ಅಗ್ಗಿನ ಮುಂಜಿ ಪೊರ್ತು ಒಂದನೆ ಮಲ್ಪನ ಚಿನಗಳಿಗೆ ಆ ಪೊರ್ತ ಪ್ರಕಾರ ಉಂಡಾಪಿನ ಚಿನಗಳಿಗೆ ಸ್ವಾಮಿ ದೈವರಾಜ ಕೋರ್ದಬ್ಬು ಬಬ್ಬು ಪಂಪಿನ ಚಿನ ನಾಮೇಶಧಾರಣೆ ಅಪ್ಪೆ ಕಚ್ಚೂರ ಮಾಲತಿ ದೇವಿನ ಪುಣ್ಯದ ಗರ್ಭ ಈಶ್ವರ ದೇವರ ನಂಶ ನಾಗಬೆಮ್ಮೆರವರ ಬಲ ಕಚ್ಚೂರ ಮೂಲ ಕೋಟಿ ಕಂಡಾರನೆಲ್ಲ ಕೊಡಗೆ ಬಣ್ಣಾರ ಚಾವಡಿ ಪಂಪಿ ಪುರ್ರಾಪುಡು ಎಲ್ಲೆಪ್ಪೋದು ಮಲ್ಲಾಪಿನ ಚಿನಗಳಿಗೆ ಬಾಲಲೀಲೆ ತೋಜಾಯಿನ ಚಿನ ಪೊರ್ತು ನಾನು ಒಂಜಿ ಪೊರ್ತ ಪ್ರಕಾರವಾದ ಕೋರಿಕಕ್ಕೆಲೆ ಮೈಸೂರು ಮಲ್ಪನ ಚಿನ ಪೊರ್ತು ಅಪ್ಪೆಲ್ಲ ಬುಲಿಪುಕ್ಕೆ ನೋಡರ ಆ ಪೊರ್ತ ಪ್ರಕಾರವಾದ ತಾನು ತೋಡಿನ ಗುಂಡೆದ ನೀರು ಹನುಮಂತೊಂಡರು ಗಿಂಡ ನೀರು ಹನುಮಂತ ವಾರ ಜೀವಕಲೆ ಕೊರ್ಪ ಬಂಡರು ಹರಿಬೆಮ್ಮೆರೆ ಕೆರೆ ಪೋತಿನ ಚಿನ ಕಂಜಿನಿಗಳ ವಾರ ಜೀವಬಲ ಕೊರ್ಪಿನ ಚಿನ ಪೊರ್ತ ಪ್ರಕಾರವಾದ ಯಕ್ಷಲ ಮಂತ್ರಗೊಲಿಯಾರು ಕುಂಜ ಪೂಜಾರ್ತಿನ ಭಕ್ತಿಗೊಲಿಯುಂಡರ ಆ ಪೊರ್ತ ಪ್ರಕಾರವಾದ ಕೊಡಕ್ಕೂರ ಕ್ಷೇತ್ರ ಮಹಾತ್ಮೆ ಪಂಪಿನ ಚಿನ ತೀರ್ಮಾನ ಕೊಟ್ಟು ಲಿಂಗಾರೂಪಿಯಾದ ನನ್ನ ಬೆಳಗೊಂದು ಬತ್ತರು ಆ ಪೊರ್ತ ಪ್ರಕಾರವಾದ ನನ್ನ ಕರಿಗಂಧದ ಮೈಕಾರ ಪಂಪಿನಚಿನ ಕಟ್ಟಡ ಕಂಚಿನರ್ಕದ ಮಿಂಚಿನ ಉಗೇಲಿ ಜಪ್ಪುನಚಿನ ಪೊಟ್ಟ ಪ್ರಕಾರವಾದ ಅಪ್ಪೆ ಆದಿ ಮಾಯ ತನ್ನಿ ಮಾನಿಗಳನ್ನು ಓರುವಾರ ತಗೆ ತಂಗಡಿ ಪಂಪಿನಚಿನ ತೀರ್ಮಾನ ಮತ್ತು ಬೇರೆ ಪಾಂದು ಬರ್ತಾರೆ ಸಾರಮನ್ಯ ಸಂಪನ್ನ ಭೂತನ ಗಟ್ಟಬಲಿ ಜಪ್ಪುನಚಿನ ಪೊಟ್ಟಗಳಿಗೆ ಒಬ್ಬರದ ಬೊಬ್ಬರಿಗೆ ತಾನೇರು ಪಂಪಿನಚಿನ ಗೋಚಾರ ತೋಚುವಾಡು ಪಂಪಿನಚಿನ ಕಟ್ಟ ಪ್ರಕಾರವಾದ ಜುಮಾದಿ ಜಾರಂದ ಕೊಡುಮಂತಾಗ ಸ್ಥಾನಮಾನ ಹೊರ್ತುಕೊರಡು ಪಂಪಿನಚಿನ ಕಟ್ಟು ಸಾರಮನ್ಯ ದೈವಲೆ ನನ್ನ ಗಟ್ಟಬಲಿ ಜಪ್ಪಾದು ಕೊಟ್ಟು ದೈವರಾಜೆ ಪಂಪಿನಚಿನ ಪುರಾಪೊಡ ಮೇಲೆ ಪಾದರು ನನ್ನ ತಾದಿನ ಮಮ್ಮಾಯಿನ ಬಂಡಿ ನಾನು ತೆರೆದುಕೊಡ್ದು ನಾನು ಒಂದು ಪೊಟ್ಟ ಪ್ರಕಾರವಾದ ಮಾರಿಗೆ ದೂತೆ ಊರುಗೆ ದಾತೆ ನಂಬಿನ ಗುರು ವೈದ್ಯನಾಥೆ ಸತ್ಯ ದೈವರಾಜೆ ಕೋಟಪ್ಪ ಪಂಪಿನ ತೀರ್ಮಾನ ಮಲ್ಕೊಂಡು ಬರ್ತಾರೆ ಆ ಪೊಟ್ಟ ಪ್ರಕಾರವಾದ ಬಡಕರಾಜದ ಕಟ್ಟು ಬುಡ್ಪಿನ ಪೊಟ್ಟಗಳಿಗೆ ಪ್ರಕಾರವಾದ ಕಡಂಬಿಸ್ತಾನ ತುಂಕೆಡ್ದ ಉಜಲ ನನೋರುವಾರ ಕಟ್ ಪಟ್ಟದ ಸಿಂಹಾಸನದೆ ಬಪ್ಪು ದೇವೇರ್ ಪಂಪಿನ ತೀರ್ಮಾನ ಮಲ್ಕೊಂಡರು ಮಂಗಳೂರು ಸೀಮೆ ಪೊಗ್ಗು ನಂಚಿನ ತೋಜು ನಂಚಿನ ಗಳಿಗೆ ಪ್ರಕಾರವಾದ ಬೋಲೂರ ಪನ್ನೆ ಕುಚ್ಚಿಕಾರದ ಮಣ್ಣು ಬರ್ತದ ವಾಕಾಲ ನೆಲೆಯೂರದ ಪಂಪ ಗೋಚಾರ ದಿಕ್ಕಂಡು ಹತ್ತದ ದಿವ್ಯ ದೃಷ್ಟಿ ತೂನ ಕುದ್ರೋಳಿ ಕಲ್ಸಂಕದ ಮಣ್ಣು ನೆಲೆ ಊರುಂಡರು ಹತ್ತದ ದಿವ್ಯ ದೃಷ್ಟಿ ತೂನ ತೋಜು ಪೊಯ್ಯ ಮಂಗಾರ ಮನಿ ಮಾಡ ಸ್ಥಾನ ಹತ್ತದ ದಿವ್ಯ ದೃಷ್ಟಿ ತೂನ ತೋಜೊಂಡು ಸೋಮನಾಥ ದೇವರನ ಅಪ್ಪನೆ ಉಳ್ಳಾಲ ನೋದವಳ ಒಡಂಬಡಿಕೆ ಬಂಡಿ ಕೊಟ್ಟಿದ ಪುಣ್ಯದ
ಪ್ರಕಾರವಾದ ಅಪ್ಪಸ್ಥಾನಗಳು ಸೆರಗಚ್ಚಿ ಕೊರ್ಪಿನ ಪ್ರಸಾದದೊಂದಿಗೆ ಫಲಿತದ ವರ್ತನೆಗೆ ಅಂಚಿನರ್ನ ಮಗಗಳ ಉದ್ಯೋಗದ ಪಡಿ ಪಂಪಿನ ತೀರ್ಮಾನ ಮಂತಿನ ಗಳಿಗೆ ಪ್ರಕಾರವಾದ ಆ ಉದ್ಯೋಗ ಪಡಿಟಿ ಆರು ಶಾಶ್ವತವಾಗುತ್ತದೆ ಎಡ್ಡ ರೀತಿದು ಇದು ಸತಿಪತಿ ತಂಪತಿಲೆಗೆ ರಡ್ಡು ಜೋಕುಲ ರೀತಿ ಬೆಳಗಾದು ಕೊರಿಯರಿಗೆ ಧರ್ಮ ತಿನ್ನಡಿ ಕೊರ್ನಚಿನ ವಾಕ್ಯವನ್ನು ಹುಟ್ಟುಪಾಡದ ಬಿತ್ತ ಮಾತು ಕೊರಿಯರಿಗೆ ತೀರ್ಮಾನ ಮತ್ತು ಕೊರಿನ ಪುಣ್ಯಕೀರ್ತಿ ದೈವರಾಜ ಕೊಟ್ಟ ಅಯ್ಯರ ನಾಯಕರು ಸತ್ಯರು ಸ್ವಾಮಿ ಮಾಯಕರ ಧರ್ಮ ತಿನ್ನಲಿಟ್ಟು ಈ ಪೊರ್ತ ಪ್ರಕಾರ ಜೀರ್ಣೋದ್ಧಾರ ಪಿಂಚಿನ ಸೇವೆದ ಪೊರ್ತಗಳಿಗೆ ಈ 400 ಕೀರ್ತಿ ಪತಾಕೆ ಬೋರ್ಡ್ನ ಅಂಚಿತ್ತಿನ ಪೊರ್ತವನಿ ಪ್ರಕಾರ ಅಂಚಿತ್ತಿನ ಮಾಧ್ಯಮ ಹೊಸಕುರ ಪಂಚ ಸಂಸ್ಥೆ ಅರೆಗಳಂಚಿನ ಎಲ್ಲ ರೀತಿ ಸ್ಥಾನಮಾನ ಕೊಡ್ತ ಆ ಪೊರ್ತಗಳಿಗೆ ಪ್ರಕಾರ ರಾಜ್ಯ ಪ್ರಶಸ್ತಿದಂಚಿನ ರಾಜ್ಯೋತ್ಸವ ಪ್ರಶಸ್ತಿದಂಚಿನ ಗಳಿಗೆಲ್ಲ ಎತ್ತಾದು ಕೊಡ್ತ ಅಂಚಿತ್ತಿನ ಪೊರ್ತುಡು ಕರಿಗಂಧದ ಮಾಯಕಾರನಲ್ಪ ಹೊತ್ತು ಸೆರಂಗೊಚ್ಚಿದು ಕೊರ್ಪಿನ ಪ್ರಸಾದ ಅಮೃತವಾದ ಕಲ್ಪಾದು ಸತಿಪತಿಯ ಕುಲ ಕುಟುಂಬಗೂ ಬೆಳಗಾದು ಕೊರ್ದು ಏಳಿಗೆ ಸ್ಥಾನಡು ಆ ಪೊರ್ತುಡು ಆರೋಗ್ಯ ಎಸ್ತಿಲ್ ಸ್ಥಾನ ಮತ್ತು ಕೊರ್ದು ಜಪ್ಪೆಲ್ ಸ್ಥಾನ ನಿಕ್ಲುಂತದು ಕೊರ್ದು ಅಂದಿಗೆ ಧರ್ಮ ತಿನ್ನಟ್ಟು ಕೊರ್ನಚಿನ ಕರಿಗಂಧದ ಮಾಯಕಾರನ ಪ್ರಸಾದ ಇಂಕಲಿಗೆ ರೀತಿಯ ಬೆಳಗಾದು ಕೊರ್ನಿಗೆ ಮತ್ತು ತೀರ್ಮಾನ ಮತ್ತು ಪುಣ್ಯಕೃತಿ ದೈವರಾಗಿ ಕೊಡು